ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗಳ ಯಾನೀನಿ ಚಪಾತಿ ರೋಸ್ಟ್ ಮಂತೊಂದೊಳೆ ಎಂಜನೆ ಈಸಿ ಅದು ಮಂತೊನೊಲಿ ಒರಿದಿತ್ತಿನ ಚಪಾತಿ ಇತ್ತಲ್ಲ ನಮ್ಮ ಈ ಒಂಜಿ ರೆಸಿಪಿನ ಮಂತೊನೊಲಿ ಜೋಕ್ಲೆಗಂತೂ ಜಿಂಜನೆ ಇಷ್ಟ ಆಪುಂಡು ಬಲೆ నేను ಎಂಚ ಮನ್ಪನೆಂದು ತೂಕ ಐಡ್ದುಮು ನಿಗಲ್ದಾನೆ ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತ ಜಾರಂತ ಪಂಡ ಇತ್ತೇನೆ ನಿಗಲ ಸಬ್ಸ್ಕ್ರೈಬ್ ಮಂತೊಂತೂಲೆ ಬಲೆ నేను ಎಂಚ ಮನ್ಪನೆಂದು ತೂಕ ಫಸ್ಟ್ ಒಂಜಿ ಬಾಣಲಿ ದಿಡೊಂದೆ ನೆಕ್ಕಿಯನ್ನು ಎಣ್ಣೆಯನ್ನು ಪಾಡೊಂದೊಳೆ ಒಂಜಿ ಚಮಚದತ್ತು ಎಣ್ಣೆನ ಪಾಡೊಂದೊಳೆ ತೆಕ್ಕಿಯನ್ನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಒಂಜಿ ಚಮಚದತ್ತು ಪಾಡೊಂದೊಳೆ ಪಾಡೊಂದು ನೆನ್ನೆ ಪೊರ್ಲುಡೆ ಫ್ರೈ ಮಂತೊನೋಡು ಚೂರು ಕಲರ್ ಚೇಂಜ್ ಆವಡು ಅತ್ತಟ್ಟಿಗೆ ನೆನ್ನೆ ನಮ್ಮ ಫ್ರೈ ಮಂತೊನ್ಗ ಇತ್ತೆ ನಮ್ಮ ಪಾಡನಂಚಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೊರ್ಲುಡೆ ಫ್ರೈ ಆತಂಡು ಇತ್ತೆ ಎಣ್ಣೆಕ್ ಒಂಜಿ ದಪ್ಪದಾಯಿನ ನೀರುಳ್ಳಿನ ಇಲ್ಲಿ ಪೊಡಿ ಪೊಡಿ ಅದು ಕಟ್ ಮಂತಂದು ಐನ ಪಾಡೊಂದು ಪೊರ್ಲುಡೆ ನೆನ್ನೆ ಫ್ರೈ ಮಂತೊಂದುಳೆ ಒಂದು ಒಂತೆ ಪೊರ್ತು ಫ್ರೈ ಐನ ಹಿಡ್ದು ಬುಕ್ಕ ಒಂಜಿ ಅರ್ಧ ಕ್ಯಾಪ್ಸಿಕಮ್ ಪಾಡೊಂದೆ ಒಂಜಿ ಎಲ್ಲಿಯ ಟೊಮೆಟೊನ್ಲ ಎಲ್ಲೆಲ್ಲಿ ಅದು ಪೊಡಿ ಪೊಡಿ ಅದು ಕಟ್ ಮಂತಂದು ಐನ್ಲ ಪಾಡೊಂದೆ ನೆನ್ನೆ ಒಟ್ಟಿಗೆನೆಯನ್ನು ಕ್ಯಾಬೇಜನ್ಲ ಪೊಡಿ ಪೊಡಿ ಅದು ಕಟ್ ಮಂತಂದು ಐನ್ಲ ಮೂಲೆಯನ್ನು ಪಾಡೊಂದು ನೆನ್ನೆ ನಮ್ಮ ಪೊರ್ಲುಡೆಂಚ ಫ್ರೈ ಮಂತೊನೋಡು ಜಾಸ್ತಿ ಪೊರ್ತು ನೆನ್ನೆ ಫ್ರೈ ಮನ್ಪೊಡೊಂದು ಇಜ್ಜಿ ಪನಿ ಪೊರ್ತು ನಮ್ಮ ನೆನ್ನೆ ಫ್ರೈ ಮಂತಂಡೆ ಹೇತಾರು ತುಲೆ ಕಲರ್ ಪೂರ ಇತ್ತು ಚೇಂಜ್ ಆತನು ಚೇಂಜ್ ಐನ್ ಹಿಡ್ದು ಬುಕ್ಕ ಮೂಲೆಯನ್ನು ಒಂಜಿ ದಪ್ಪದಾಯಿನ ಕಂಡೆನು ಪೊರ್ಲು ಬೇಯ್ಪ ಒಂದೇನು ಚೋಲಿ ದಿತ್ತದ ಈ ಥರ ಪೊಡಿ ಮಂತದ್ದು ಪಾಡೊಂದು ನೆನ್ನೆ ಪೊರ್ಲೋಡಿ ಈ ಒಂಜಿ ಒಗ್ಗರಣೆಡು ಮಿಕ್ಸ್ ಮಂತೊನ್ಲೆ ಒಂಜಿ ಚಮಚದಾತು ಚಿಲ್ಲಿ ಫ್ಲೇಕ್ಸ್ ಎಲ್ಲ ಪಾಡೊಂದೆ ಮೂಲೆಯನ್ನು ಚಿಕನ್ ಮಸಾಲೆ ಉಂಡತೆ ಐನ್ಲ ಮೂಲ ಪಾಡೊಂದುಳೆ ಒಂಜಿ ಚಮಚದಾತು ಚಿಕನ್ ಮಸಾಲೆ ಪಾಡೊಂದೆ ಏನು ಹಿಡಿದು ಬುಕ್ಕ ಒಂಜಿ ಕಾಲು ಚಮಚದಾತು ಗರಂ ಮಸಾಲೆ ಎಲ್ಲ ಪಾಡೊಂದೆ ನೆನ್ನೆ ಒಟ್ಟಿಗೆನೆಯನ್ನು ರುಚಿಗೆ ಎತ್ತುಬೋಡು ಹಾತು ಉಪ್ಪುಲ್ಲ ಪಾಡೊಂದೆ ಹಿಡಿದಕ್ಕೆ ಪೊರ್ಲುಡೆ ನೆನೆ ಮಿಕ್ಸ್ ಮಂತೊನ್ಗ ನೆನೆಯನ್ನು ಪೊರ್ಲುಡೆ ಮಿಕ್ಸ್ ಮಂತೊಂದುಳೆ ತುಲೆ ಸೂನು ನಿಗಲು ಕಡಿಮೆ ಸೂದಿಡೊಂದು ನೆನೆ ನಿಗಲು ಮಂತೊನೋಡು ನೆಕ್ಕಿಯನ್ನು ಕೊತ್ತಂಬರಿ ಸೊಪ್ಪುನ್ಲ ಎಲ್ಲಿ ಅದು ಕಟ್ ಮಂತೊಂದು ಐನ್ಲ ಮೂಲ ಪಾಡೊಂದೆ ಹಿಡಕ್ಕೆ ಹೊರನೇನು ಪೊರ್ಲು ಮಿಕ್ಸ್ ಮಂತೊನ್ಗ ಅರ್ಧ ನಿಂಬೆದ ಪುಳಿಯಲ್ಲ ಪಾಡೊಂದೆ ನಿಂಬೆದ ಪುಳಿನ ಪಾಡೊಂದು ಪೊರ್ಲುಡೆನೇನು ನಮ್ಮ ಒಂದು ಸತಿ ಮಿಕ್ಸ್ ಮಂತೊನೋಡು ಖಾರ ಲತೆ ನಿಗಲು ತೂವೊಂದು ಜಾಸ್ತಿ ಕಡಿಮೆ ಮೂಲ ಪಾಡೋನೋಲಿ ಯಾನು ಮೂಲು ಚಿಲ್ಲಿ ಫ್ಲೇಕ್ಸ್ ಪಾಡೊಂದೆ ಬುಕ್ಕೇನು ಚಿಕನ್ ಮಸಾಲಾತೆ ಪಾಡುತ್ತೇನೆ ನೆನಪುತ್ತುಲಿ ಪೊರ್ಲುಡೆಯನ್ನು ಮಿಕ್ಸ್ ಮಂತೊಂದೆ ಐನ್ ಹಿಡ್ದಕ್ಕೆ ವಂಚನೆಗೆ ಪಾಡು ಇತ್ತೆ ಯಾನು ಒಂಜಿ ಚಪಾತಿ ದಿತ್ತೊಂದೆ ಐನ ಮಿತ್ತಿಗೆ ಒಂಜಿ ಚಮಚದತ್ತು ಯಾನು ಮೂಲು ಚೀಸ್ ಪಾಡೊಂದು ಈ ಚಪಾತಿಗೆ ಪೊರ್ಲುಡೆ ನಮ್ಮ ನೆನ್ನೆ ಮಿತ್ತಿಗೆ ಸವರೋ ನೋಡು ಐನ್ ಹಿಡ್ದು ಬುಕ್ಕ ನೆನ್ನೊಟ್ಟಿಗೆನೆ ಏನು ಒಂಜಿ ಚಮಚದತ್ತು ಟೊಮೆಟೊ ಕೆಚಪ್ಪನ್ನು ಪಾಡೊಂದು ಐನ್ಲಾತೆ ಪೊರ್ಲುಡೆ ನೆನ್ನೆ ಮಿತ್ತು ಮಿಕ್ಸ್ ಮಂತೊನ್ಲೆ ನೆನ್ನೆ ಪೂರ ಪಾಡೊಂದು ಐನ್ ಹಿಡ್ದು ಬುಕ್ಕ ನೆನ್ನೊಟ್ಟಿಗೆನೆ ನಮ್ಮ ಫಸ್ಟೇ ನಮ್ಮ ಫ್ರೈ ಮಂತದ್ದು ಈಡ್ನಂಚಿನ ಈ ಒಂಜಿ ಸ್ಟಫಿಂಗ್ ಉಂಡತೆ ಐನ ನೆನ್ನ ಮೆತ್ತಿಗೆ ಹಿಡ್ದು ಪೊರ್ಲುಡೆ ನೆನೆ ಒಂಜಿ ಅರ್ಧ ಭಾಗ ಎದ್ಗೆ ಎತ್ತುಬೋಡು ಹಾತು ಪಾಡೊಂದು ಪೊರ್ಲುಡೆ ನೆನೆ ಸಮವಾದ ಮಂತನೋಡು ಹಿಡ್ದು ಬುಕ್ಕ ಐನ ಮಿತ್ತಿಗೆ ನೀರುಳ್ಳಿನ ಈ ಥರ ರೌಂಡ್ ಕಟ್ ಮಂತದ್ದು ಇಡೋನ್ಲೆ ಬುಕ್ಕ ನೆನೆ ಈ ಥರ ಮಡಿತವ ನೋಡು ಒಂದು ಇದಕ್ಕೆ ಯಾನು ಮಾಂತ ಚಪಾತಿನ ರೆಡಿ ಮಂತದ್ದು ಇಡೋನ್ಬೆ ಇತ್ತೆ ಯಾನ ಮೂಲು ಒಂಜಿ ಪ್ಯಾನ್ ದಿಡೊಂದೆ ಐಕಿ ಯಾನು ಮೂಲು ಬಟರ್ ಪಾಡೊಂದೆ ನೀಲು ಬಟರ್ ಅಂಡ ಪಾಡೋನಲ್ಲಿ ನೆಯ್ಯಿ ಅಂಡ್ಲ ಪಾಡೋನಲ್ಲಿ ನಿಗ್ಲೆ ಹೋಗಿ ಇಷ್ಟನೋ ಐನು ಪಾಡೋನ್ಲೆ ಯಾನು ಮೂಲು ಬಟರ್ ಪಾಡೊಂದೆ ಇತ್ತೆ ನಮ್ಮ ಸ್ಟಫಿಂಗ್ ಮಂತನಂಚಿನ ಈ ಒಂಜಿ ಚಪಾತಿ ಉಂಡತೆ ಐನ ರೆಡ್ ಸೈಡ್ಲ ಪೊರ್ಲುಡೆಯನ್ನು ಫ್ರೈ ಮಂತ ನೋಡು ನೆನ್ನ ಕಲರ್ ಪೂರ ಪೊರ್ಲು ಚೇಂಜ್ ಆವಡು ಆತ್ನೆಟ್ಟಿಗೆ ನಮ್ಮ ನೆನ್ನು ಫ್ರೈ ಮಂತ ನೋಡು ಹುಳಾಯಿ ಪಾಡ್ನಂಚಿನ ಚೀಸ್ ಪೂರ ಪೊರ್ಲುಡೆ ಮೆಲ್ಟ್ ಆವಡು ಅವಾಗ ಅವು ಸೋಕ್ ಹಾಪಣ್ಣದು ತಿನಿಯರೆ ತುಲೆ ಒಂಜಿ ಸೈಡ್ ಐನ್ ಹಿಡ್ದಕ್ಕೆ ನಾನೊಂಜಿ ಸೈಡ್ನ ಎಣ್ಣೆಯನ್ನು ತಿರುಗದು ಪೊರ್ಲುಡೆ ಫ್ರೈ ಮಂತೊಂದುಳೆ ತುಲೆ ರೆಡ್ ಸೈಡ್ಲ ನೆನ್ನೆ ಪೊರ್ಲು ಫ್ರೈ ಮಂತೊಂದುಳೆ ಸೋಕ್ ಹಾಪುಂಡು ಚಪಾತಿ ಮಿನಿ ಒರಿದಿತ್ತಂಡ ಈ ಥರ ಒಂಜಿ ರೆಸಿಪಿನ ಮನ್ಪಲೆ ನಿಗ್ಲಿಗ್ಲೆ ಇಷ್ಟ ಹಾಪುಂಡು ರೆಡ್ ಸೈಡ್ಲ ನೆನ್ನೆ ಪೊರ್ಲುಡೆ ಫ್ರೈ ಮಂತದ್ದು ಎತ್ತೊನ್ಗ ಕಲರ್ ಪೂರ್ತಿ ಅದು ಒಂದು ಚೇಂಜ್ ಹಾಪುಂಡು ಭಾರಿ ಸೋಕಿಪ್ಪುಂಡು ಬಯ್ಯದ ಪೊರ್ತುಗು ಚಾಯದೊಟ್ಟಿಗೆ ಈ ಥರ ಒಂಜಿ ರೆಸಿಪಿನ ಮಂತೊಂದು ತಿನ್ಲೆ ಸೂಪರ್ ಅದಿಪ್ಪುಂಡು ಈ ವಿಡಿಯೋ ನಿಗಲು ತೂವೊಂದಿತ್ತು ಲೆಕ್ಕನೆ ನಿಗ್ಲಿಗೆ ಇಷ್ಟ ಅಂಡದ ಪಣ್ಣ ಒಂಜ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮಂತೊಂತುಲೆ ಒಂದು ಲೆಕ್ಕನೆ ಹೊಸ ವಿಡಿಯೋದೊಟ್ಟಿಗೆ ಏನ ಬರ್ಪೆ ಆತ್ನೆಟ್ಟಗು ಮಾಂತಿರಿಗಲ ಬಾಯ್.